ಹಾಗೆ ಮುಂದಿನ ಕ್ಯಾಟಗರಿ ನನ್ನ ಫೇವರೇಟ್ ಕ್ಯಾಟಗರಿ ಅಂತಾನೆ ಹೇಳ್ಬೋದು. ಸೊ ನನ್ನ ಜೊತೆನಲ್ಲಿ ಮಧ್ಯಾಹ್ನ ಶೋ ಮಾಡುವಂತಹ RJ ಚೈತ್ರ ಇದ್ದಾಳೆ. ಸೊ ಮ್ಯೂಸಿಕ್ ಅಡ್ಡದಲ್ಲಿ RJ ವರ್ಕ್ ಮಾಡ್ತಾರೆ. ಸೊ ಮ್ಯೂಸಿಕ್ ಅಲ್ಲೇ ಅಡ್ಡ ಮಲಗಿಸ್ತಾಳೆ, ಕೆಲವ್ರನ್ನ ಮಲಗಿದ್ದವ್ರನ್ನ ಏಳಿಸ್ತಾಳೆ, ಕೆಲವರು ಎದ್ದಿದ್ದವ್ರನ್ನ ಮಲಗಿಸ್ತಾಳೆ. ಸೊ ಬೆಸ್ಟ್ ಮ್ಯೂಸಿಕ್ ಡೈರೆಕ್ಟರ್ ಅವಾರ್ಡ್ ಅನ್ನ ಒಂದು ಮೇಘನಾ ಸೋನ್ಸ್ ಅಂಡ್ ಅಕ್ಷತಾ ಮಾರ್ಲಾ ಅವರು ಬರೋದಕ್ಕಿಂತ ಮುಂಚೆ ಆ ಒಂದು ಮ್ಯೂಸಿಕ್ ಡೈರೆಕ್ಟರ್ ಅವಾರ್ಡ್ ನ ಕ್ಯಾಟಗರಿನ AVL ನೋಡೋಣ. And the nominees please. Tulu Film Award. Tulu Film Award. Red FM Tulu Film Awards 2014. Best Music Director. The nominees are S.P. Chandrakant, Kadalamage, ಚಿತ್ರದ ಈ ಪದ್ಯಗ. ಕಡಲದ ಮಗನಿಕ್ ಉಡಾಲದ ಸೊಲ್ಮೆಲು ಮೂಡಾಯದ ಬಾನೊಡು ಮೂಡಿಯೇ ಸೂರ್ಯಲ. ಕಡಲದ ಮಗನಿಕ್ ಉಡಾಲದ ಸೊಲ್ಮೆಲು ಮೂಡಾಯದ ಬಾನೊಡು ಮೂಡಿಯೇ ಸೂರ್ಯಲ. ಕಸಬುಗು ಬಲ್ಪಾಯೆ ಬಾಳ್ಬೆಡು ತೆಲ್ಪಾಯೆ, ಕಸಬುಗು ಬಲ್ಪಾಯೆ ಬಾಳ್ಬೆಡು ತೆಲ್ಪಾಯೆ, ಜೀವ ಕೊರ್ಪೆ ಕರ್ಣೀಯನ ಕಡಲಪ್ಪೆ ಮಗೆ ಬಂದೆನ. ಮದನ್ ಮೋಹನ್, ದೇವೇರ್ ಚಿತ್ರದ ಈ ಪದ್ಯಗ. ಕಡಲುಗು ಕಡೆ ಉಂಡು ತೇನಿಗು ಕಡೆ ಉಂಡ ರಂಗು ತಾಂತಿ ಬದುಕುಗು ಬಿಲೆ ಮೂಲು ಓಲುಂಡು. A.K. ವಿಜಯ್, ಓರಿಯರ್ ದುರಿಯಾಸಲ್ ಚಿತ್ರದ ಈ ಪದ್ಯಗ. ಎನ್ನ ಪಾಲುಗುಂದೆ ಆಯೆ ನಿನ್ನನ್ನು ಸೃಷ್ಟಿ ಮಲ್ತೆನ, ಎನ್ನ ದೃಷ್ಟಿ ಬೂರು ಪಂಡು ಒಂಜಿ ಬೊಟ್ಟು ತೀತೆನ, ಎನ್ನ ನಿನ್ನ ಜೋಡಿ ಪಂಡು ಆಯೆ ಸುರುಟೆ ಬರೆತೆನ, ನಮ್ಮ ಮದಿಮೆ ದಿನನು ಮಾತ್ರದಾಯೆ ಗುಟ್ಟು ಮಲ್ತೆನ. Tulu Film Awards. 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 Okay. And ಈಗ ಬೆಸ್ಟ್ ಮ್ಯೂಸಿಕ್ ಡೈರೆಕ್ಟರ್ ಅವಾರ್ಡ್ ಅನ್ನ ನೀಡಲಿಕ್ಕೆ ಬರ್ತಾ ಇದ್ದಾರೆ ನಮ್ಮ ದಕ್ಷಿಣ ಭಾರತದ ಪ್ರಖ್ಯಾತ ಮ್ಯೂಸಿಕ್ ಡೈರೆಕ್ಟರ್ ಅಂತಾನೆ ಹೇಳ್ಬೋದು, ಸಂಗೀತ ನಿರ್ದೇಶಕ ಮಿಸ್ಟರ್ ಮಣಿಕಾಂತ್ ಕದ್ರಿ ಅಂಡ್ ನಮ್ಮ ತುಳು ಚಲನಚಿತ್ರ ನಟಿ ಮೇಘನಾ ಸೋನ್ಸ್. ಜೋರಾದ ಚಪ್ಪಾಳೆ. ನಮಸ್ಕಾರ ಕುಡ್ಲಾ ಏರ್ ಮತ್ತು ಪ್ರೇಮನಾಥಿ ಸಾಂಗ್ ಕೇಂದ್ರ ರಂಗ್. ಥ್ಯಾಂಕ್ ಯು. ಎನ್ನ ತುಳುತ ಫಸ್ಟ್ ಫಿಲ್ಮ್, ಸಾರಿ ಐ ಆಮ್ ಟೇಕಿಂಗ್ 2 minutes. ಎನ್ನ ತುಳುತ ಫಸ್ಟ್ ಫಿಲ್ಮ್ ಯಾನ್ ಸೈನ್ ಮಂತಿನ ಬೀರ ದೇವ್ ಪೂಂಜೆ ಅಂಡ್ ರಿಲೀಸ್ ಆಯ್ನ ಫಸ್ಟ್ ಫಿಲ್ಮ್ ರಂಗ್ ಅಂಡ್ ಐಕ್ ಮ್ಯೂಸಿಕ್ ಕೊಡ್ದಿತ್ತೆ ಇತ್ತ ಚಾಲಿಪೋಲಿ ಸಿನಿಮಾಗ್ಲ ಬ್ಯಾಕ್ಗ್ರೌಂಡ್ ಸ್ಕೋರ್ ಮಲ್ತಿತ್ತೆ and the Bire Dev Punjada audio release and wonderful Red FM Dakla Tulu Award staged, and thank you Sunil sir, and thank you all the dignitaries. And now the time, last year the best music director. Any guess? Any guesses? Yeraitiko Mataragla, I think Bachidanathana Badapapundu. Okay. The best music director award goes to Mr. A.K. Vijay for Oriya Duryasal. ತುಳುನಾಡು ಸಿರಿನಾಡು ಐಸಿರಿದ ಈ ನಾಡು, ಕಾರ್ಮಿಕದ ಕಲೆ ಇತ್ತಿ ಈ ನಮ್ಮ ತುಳುನಾಡು, ಮಣ್ಣುದ ಕಂಪುದ ಈ ನಮ್ಮ ತುಳುನಾಡು, ತಾತೊಂದುಂಡೂರಕ್ಕೆ ಸೂಪರ್ ಹಿಟ್ಸ್ 93.5 ರೆಡ್ FM ಬರಪೇರು ಇತಿಹಾಸನು ಕಡಲು ದಾಲಟ್ಟು ತುಳುವಪ್ಪೇನು ಸುಗಿತು ಶುರು ಮಾಡು ಫಿಲ್ಮ್ ತುಳು ಫಿಲ್ಮ್ ಅವಾರ್ಡ್ ಫಸ್ಟ್ ಟೈಮ್ ಅಲ್ತಿನ 93.5 ರೆಡ್ FM ಗೆನ್ನ ಉಡಲ್ ದಿನ ಸೊಲ್ಮೇಲು ಅಂಚನೆ ಮುಳು ಸೇವ್ ದಿನ ಮಾತಾ ತುಳು ಕಲಾಭಿಮಾನಿಗಳ ಸೊಲ್ಮೇಲು ಅಂಚನೆ ಇಂಕ ಓಟ್ ಮಲ್ತದ ಗೆಂದ ದಿನ ಮಾತಾಡಗಳ ಸೊಲ್ಮೇಲು ಬೊಕ್ಕ ಫಸ್ಟ್ ಟೈಮ್ ಇಂಕ ತುಳು ಫಿಲ್ಮ್ ಉಡಂಜಿ ಅವಕಾಶ ಕೊರಿನಂಚಿನ ವಿಜಯ್ ಕುಮಾರ್ ಕೊಡೇಲ್ ಬಯಲ್ ಮೇರೆಗೆನ್ನ ಧನ್ಯವಾದ ಸೊಲ್ಮೇಲು. ನಮಸ್ತೆ. ಇದಕ್ಕೆ ನಲ್ಲ ಅವಾರ್ಡ್ಸ್ ಬರೋದು ಸರ್, ಮಸ್ತ್. ಥ್ಯಾಂಕ್ ಯು. ಕಂಗ್ರ್ಯಾಚುಲೇಷನ್ಸ್ ಮಿಸ್ಟರ್ A.K. ವಿಜಯ್ ಅಂಡ್ ಧನ್ಯವಾದಗಳು ಮಣಿಕಾಂತ್ ಕದ್ರಿ ಸರ್ ಅಂಡ್ ಮೇಘನಾ ಸೋನ್ಸ್. ಈಗ ನೆಕ್ಸ್ಟ್ ಕ್ಯಾಟಗರಿ ಬರ್ತಾ ಇದೆ ಸಿಂಗರ್, ಬೆಸ್ಟ್
ಫೀಮೇಲ್ ಸಿಂಗರ್ ಅವಾರ್ಡ್ ಯಾರಿಗೆ ಹೋಗ್ತಾ ಇದೆ? ಯಾರಿಗೆ ಹೋಗ್ತಾ ಇರ್ಬೋದು? ಯಾರಿಗೆ ಹೋಗ್ತಾ ಇದೆ ಅಂತ ಗೊತ್ತಾಗಬೇಕಾದ್ರೆ ವಿತೌಟ್ ವೇಸ್ಟಿಂಗ್ ಎನಿ ಟೈಮ್ ಅಲ್ವಾ? Yes, yes. Best female playbacks singer. Nominations, please. Tulu Film Award. First ever. Tulu Film Award. Red FM. Tulu Film Award. Red FM Tulu Film Awards 2014. Tulu Film Awards. Best Female Playback Singer Award. The nominees are Sangeeta Balachandra, Kadalamage ಚಿತ್ರದ ಈ ಪದ್ಯಗು. ಸುಪ್ರಿಯಾ ಆಚಾರ್ಯ, ಬಿರ್ಸೆ ಚಿತ್ರದ ಈ ಪದ್ಯಗು. ಅನುರಾಧ ಭಟ್, ಬರ್ಕೆ ಚಿತ್ರದ ಈ ಪದ್ಯಗು. ಮನಸಿಡಿ ಸಂತಸ ಕಮ್ಮಿನ ಉಡಲಿಡಿ ಮನ್ಮಥನ ಗಾನ ಬಯಕೆಗೆ ತಂಪುದ ತಮ್ಮಾನ ಮರೆತನೆ ಒಂದಿನಡೆ ಜ್ಞಾನ ಖುಷಿಯಾದಿರಾದಿರಾದಕೊಂಡು ಈ ಜೀವ. Tulu Film Awards. First ever. Tulu Film Awards. Red FM. Tulu Film Awards. Tulu Film Awards. Tulu Film Awards. ಆ ಒಂದು ಅವಾರ್ಡ್ ಅನ್ನ ಪ್ರೆಸೆಂಟ್ ಮಾಡೋದಕ್ಕೆ ಮಿಸ್ಟರ್ ಹರ್ಷ ಅದ್ವೈತ್ ಹ್ಯುಂಡೈ ಅಂಡ್ ಮಿಸ್ಟರ್ ಮೇಘ್ನಾ ಮಾಲಾಡಿ ಬಾಲಕೃಷ್ಣ ಶೆಟ್ಟಿ ಅವರು ಬರ್ತಾ ಇದ್ದಾರೆ. ದಯವಿಟ್ಟು ವೇದಿಕೆ ಮೇಲೆ ಬರಬೇಕು. ಮಿಸ್ಟರ್ ಹರ್ಷ ಫ್ರಮ್ ಅದ್ವೈತ್ ಅಂಡ್ ಮಿಸ್ಟರ್ ಮೇಘ್ನಾ ಮಾಲಾಡಿ ಬಾಲಕೃಷ್ಣ ಶೆಟ್ಟಿ ಸರ್. ಓಕೆ, ಮದಿಮೆ ಫಿಲ್ಮ್ ನ ಪ್ರೊಡ್ಯೂಸರ್ ಆದಂತಹ ಮೇಘ್ನಾ ಮಾಲಾಡಿ ಬಾಲಕೃಷ್ಣ ಶೆಟ್ಟಿ ಸರ್ ಕೂಡ ವೇದಿಕೆ ಮೇಲಿದ್ದಾರೆ. ಹಲೋ. ಬೆಸ್ಟ್ ಪ್ಲೇಬ್ಯಾಕ್ ಸಿಂಗರ್ ಫೀಮೇಲ್ ಸಂಗೀತ್ ಬಾಲಚಂದ್ರ. ಫಿಲ್ಮ್ ಅವಾರ್ಡ್ ಗೋಸ್ ಟು ಕಡಲಮಗೆ. ಕಡಲಮಗೆ ಚಿತ್ರದ ಸಂಗೀತ ಬಾಲಚಂದ್ರ ಅವರಿಗೆ ಕಂಗ್ರಾಚುಲೇಷನ್. ಸಂಗೀತ ಬಾಲಚಂದ್ರ ಅವರೇ ಸಿಂಗರ್ ಅವಾರ್ಡ್ ಸಿಕ್ಕಿದೆ. ಕಂಗ್ರಾಚುಲೇಷನ್ಸ್ ಸಂಗೀತ ಬಾಲಚಂದ್ರ. ಕಾರ್ಮಿಕದ ಕಲೆ ಇತ್ತಿ ನಮ್ಮ 93.5 ರೆಡ್ ಎಫ್ಎಂ ಬರಪೇರು ಇತಿಹಾಸನು ಕಳಲಿದಾಲೆಟ್ಟು ತುಳುವಪ್ಪೇನು ಸುಗಿತು ಶುರು ಮಾಡು. ರೆಡ್ ಎಫ್ ಎಂ ತುಳು ಫಿಲ್ಮ್ ಅವಾರ್ಡ್ ಮಲ್ಪನ ರೆಡ್ ಎಫ್ ಎಂ ಮೇರೆಗೆ ಧನ್ಯವಾದಗಳು. ಆಯ್ಬೊಕ್ಕ ಈ ಫಿಲ್ಮ್ ಎಂಕ್ ಪದ ಪಂಡ್ರೆ ಅವಕಾಶ ಮಲ್ತು ಕೊಡ್ತೀನ ವಿಜಯ್ ಕುಮಾರ್ ಕೊಡಿಯಾಲ್ಬೇಲ್ ವಿಜಯಣ್ಣಗ ತುಂಬ ಥ್ಯಾಂಕ್ಸ್. ಆ್ಯಂಡ್ ಎಸ್ ಪಿ ಚಂದ್ರಕಾಂತ್ ಸರ್ ಮ್ಯೂಸಿಕ್ ಡೈರೆಕ್ಷನ್ ಮಲ್ತೇರ ಆರಿಗ್ಲ ತುಂಬ ಥ್ಯಾಂಕ್ಸ್. ಈ ಅವಕಾಶ ಬೊಕ್ಕ ಈ ಅವಾರ್ಡ್ ಕೊಡ್ತೀನ ಬೊಕ್ಕ ಗೆಂದ ಏನ ಮಾತ ತುಳುವ ಬಾಂಧುಲೆಗೆ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲೆ ಥ್ಯಾಂಕ್ ಯು ವೆರಿ ಮಚ್. ಕಡಲಮಗ ಫಿಲ್ಮಲ್ಲಿ ಅವರಿಗೆ ಈ ಒಂದು ಅವಾರ್ಡ್ ಕೂಡ ಸಿಕ್ಕಿದೆ. ಅವರ ಹತ್ರ ಕೇಳುವ ನಿಮ್ಮ ಅನಿಸಿಕೆ. ಈ ಒಂದು ಅವಾರ್ಡ್ ಸಿಕ್ಕಿದೆ, ಅವಾರ್ಡ್ ತಿಕ್ಕಿನ ಒಂಜಿ ಲೆಕ್ಕ ಭಾರಿ ಖುಷಿ ಆಗುಂದುಂಡು. ಐಬಕ್ಕ ರೆಡ್ ಎಫ್ ಎಮ್ ದಾರ್ ತುಳು ಫಿಲ್ಮ್ ಅವಾರ್ಡ್ಸ್ ಒಂದು ಸುರುತ್ ಸತಿ ಮಲ್ತೊಂದುಲ್ಲೇರು ಬಾರಿ ಎಡ್ಡೆದ ಬೇಲೆ ಮಲ್ತೊಂದುಲ್ಲೇರು. ಆರು ಒಂಜಿ ಎಡ್ಡೆ ಒಂದು ತುಳುದ ಬಗ್ಗೆ ಒಂಜಿ ಎಡ್ಡೆ ಬೇಲೆ ಮಲ್ತೊಂದುಲ್ಲೇರು. ಐಬಕ್ಕ ತುಳು ಫಿಲ್ಮ್ಡ್ ಅಬತ್ತ ರಂಗಭೂಮಿಡ್ ಮಾತೆಟ್ಲ ಪ್ರತಿಭೆಲೆನೇ ಆರು ರೆಕಗ್ನೈಸ್ ಮಲ್ತದೆ. ಇನಿ ಮಾತೆರೆಗ್ಲ ಒಂಜಿ ಎಡ್ಡೆ ವೇದಿಕೆ ಮಲ್ತು ಕೊಡ್ತಾರೆ. ಐಬಕ್ಕ ಪ್ರಶಸ್ತಿಲ ಕೊಡ್ತಾರೆ. ಒಂದು ಇತಿಹಾಸಡು ಫಸ್ಟ್ ತುಳು ಫಿಲ್ಮ್ಸ್ ಅವಾರ್ಡ್ಸ್ ಮಲ್ತೊಂದು ಪುನಃ ಒಂಜಿ ಫಸ್ಟ್ ಟೈಮ್ ಒಂದು ತುಳುನಾಡಿಗೆ ಒಂಜಿ ಮಲ್ಲ ಅಚೀವ್ಮೆಂಟ್ ಒಂದು ಸಿಂಗರ್ ಫೀಮೇಲ್ ಸಿಂಗರ್ ಅವಾರ್ಡ್ ಸಿಕ್ಕಿ ಆಯ್ತು. ಈಗ ಮುಂದಿನ ಒಂದು ಅವಾರ್ಡ್ಗೆ ಹೋಗೋದಾದ್ರೆ ಬೆಸ್ಟ್ ಮೇಲ್ ಸಿಂಗರ್ ಅವಾರ್ಡ್ ಈಗ ಇನ್ನೇನು ಸ್ವಲ್ಪ ಹೊತ್ತಲ್ಲೇ ಕೊಡೋದಕ್ಕೆ ನಮ್ಮ ಜೊತೆ ಯಾರಿದ್ದಾರೆ? ಬೆಸ್ಟ್ ಪ್ಲೇಬ್ಯಾಕ್ ಸಿಂಗರ್ ಅವಾರ್ಡ್ and the nominations please. Tulu Film Award. First ever. Tulu Film Award. Red FM. Tulu Film Award. Red FM Tulu Film Awards 2014. Tulu Film Awards. Best Male Playback Singer Award. The nominees are Udit Narayan, Oriyer Duryasal ಚಿತ್ರದ ಈ ಪದ್ಯಗು. मुझे तुमसे प्यार हो गया, मेरा दिल तुझ में खो गया, मुझे
तुमसे प्यार हो गया मेरा दिल तुझ में खो गया बॉम्बाय ऊर कैट नमा ಬೇಜಾರ ನನ್ನ ಹುಡುಬನ ರಮೇಶ್ ಚಂದ್ರ ಬಿರ್ಸೆ ಚಿತ್ರದ ಈ ಪದ್ಯಗೂ ಸೇರೋಡು ಪಂತೆ ನೇಮೋಲೆ ಬರೇ ಬ್ರಹ್ಮೀ ಶಿಲ್ಪಿ ನಿತಿನ್ ಆಚಾರ್ಯ ಸೊಂಪೆ ಚಿತ್ರದ ಈ ಪದ್ಯಗೂ ಒಳ್ಳಿ ಪರದೆಡು ಒಂಜಿ ಮೆನ್ಕುಂಡು ಬೊಲ್ಪುಯೇ ಗಲ್ಲಿ ಗಲ್ಲಿಡು ಇದ್ದೆ ಎನ್ನನೇ ಚಿತ್ರಯೇ ತುಳು ಫಿಲ್ಮ್ ಅವಾರ್ಡ್ಸ್ ತುಳು ಫಿಲ್ಮ್ ಅವಾರ್ಡ್ಸ್ ತುಳು ಫಿಲ್ಮ್ ಅವಾರ್ಡ್ಸ್ ತುಳು ಫಿಲ್ಮ್ ಅವಾರ್ಡ್ಸ್ ಅಂತೂ ಆಯ್ತು. ಈಗ ಈ ಒಂದು ಅವಾರ್ಡ್ ಅನ್ನ ಪ್ರೆಸೆಂಟ್ ಮಾಡ್ಲಿಕ್ಕೆ ವೇದಿಕೆ ಮೇಲೆ ಬರ್ತಾ ಇದ್ದಾರೆ ರೆಡ್ ಎಫ್ ನ ಕರ್ನಾಟಕದ AGM ಆದಂತಹ ಮಿಸ್ಟರ್ ಸುರೇಶ್ ಗಣೇಶನ್ ಅಂಡ್ ನಮ್ಮ ತುಳು ಚಲನಚಿತ್ರ ರಂಗದ ನಾಯಕಿ ನಟಿ ಅಕ್ಷತಾ ಮಾರ್ಲಾ. And best playback singer male. Any guesses? Any more? ಪಾತೆರ್ಲೆ ಕುಡ್ಲಾ ಬಾರಿ ಚಪ್ಪೆ ಆತರ ಪೂರೆರ್ಲ. Yes, yes, and it goes to Warrior Doriasal movie, Udit Narayan. Yes, the best male playback singer award goes to Mr. Udit Narayan sir. So Udit Narayan sir ಬದಲಿಗೆ ವಾರಿಯರ್ ದುರಿಯಾಸಲ್ ಚಿತ್ರದ ತಂಡದಿಂದ ಯಾರಾದರೂ ಬಂದು ಅವಾರ್ಡ್ ಅನ್ನ ಪಡ್ಕೋಬೇಕಾಗಿ ವಿನಂತಿ. Best Playback Singer Award male goes to Mr. Udit Narayan. ಸುಗಿತು ಶುರು ಮಾಡು ಫಿಲ್ಮ್ ಅವಾರ್ಡ್ಸ್ ಈ ನಮ್ಮ ಭಾಷೆಗೆ ಆಪುರ್ಲು ಕಲೆಗೆ ಮುಡಿಪಾಯಿ ಫಿಲ್ಮ್ ಅವಾರ್ಡ್ಸ್ ತುಳು ಫಿಲ್ಮ್ ಅವಾರ್ಡ್ಸ್ ತುಳು ಫಿಲ್ಮ್ ಅವಾರ್ಡ್ಸ್ ತುಳು ಫಿಲ್ಮ್ ಅವಾರ್ಡ್ಸ್